ಹಲೋ ನಮಸ್ಕಾರ ಮಾತ್ರೆಗ್ಲ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ದಾದೆ ಗೊತ್ತನ ಇನಿ ನಮ್ಮ ಓಡೆಪಿ ದರ್ದ ಪಂಡ ನಮ್ಮ ಕುಟುಂಬದ ತರವಾಡು ಮನೆ ಉಂಡತೆ ಅಡೆಪು ಒಂದಿಲ್ಲ. ಸೊ ಯಾನ್ ಪ್ರೀವಿಯಸ್ ವೀಡಿಯೋ ಪಾಡ್ದಿತ್ತೆ ಅಪಗ ನಮ್ಮ ಬೇಲೆ ಪುರ ಮನ್ಪುನ ಬಂದು ಸೊ ಇನಿ ಕಾನಗ ಫುಲ್ ಕಂಪ್ಲೀಟ್ ಆದು ಸಾನ ಒಕ್ಕೆಲ ಒಂದುಂಡು ಅಂಚನೆ ದೈವ ದೇವೇರ್ನ ಪ್ರತಿಷ್ಠಾಪನೆ ಮಾತ ಉಂಡು. ಸೊ ಕೋಡೆ ಶನಿವಾರ ವಾಸ್ತು ಪೂಜೆ ಮಾತ ಆದಂಡು ಇನಿ ತುಲೆ ಟೈಮು 9 ಗಂಟೆ ಮೊಟ್ಟ ಆನ್ ಬತ್ತುಂಡು ಪೋನಗನ ಒಂತೆ ಲೇಟ್ ಆಂಡ್ ಪಿದಾಡ್ನಾಗ. ಸೊ ಪೋಯಿ ನಮ್ಮ ತರವಾಡು ಮನೆ ಬರ್ಪಿನಿ ಉಳ್ಳಾಲ ಅಂಚಿ. ಸೊ ನಮ್ಮ ಇಂಚ ಪೋನಾಗನೆ ಗೊತ್ತಾಪುಂಡು ನಮ್ಮ ಉಳ್ಳಾಲ ತಬ್ಬಕ್ಕರಾನಿನ ಸ್ಟ್ಯಾಚ್ಯೂ ತುನ್ನಾಗನೆ. ಸೊ ಇಂಚಾದ ಪೋಡು ನಮ್ಮ ಪೋಯಿ ನಮ್ಮ ತರವಾಡು ಮನೆ ಇಂಚಾತ್ನ ಅಂತೂಕ ಮಸ್ತ್ ಟೈಮ್ ಹೊಡೆದು ಇಂಚ ನಮ್ಮ ಮಾತೇರ್ನಲ್ಲಿ ಒಂಜಿ ಡ್ರೀಮ್ ಇತ್ತುಂಡು ನಮ್ಮ ಕುಟುಂಬದ ಇಲ್ಲನ ಒಂಜಿ ಸರಿ ಮನ್ಪೋಡು ದೈವ ದೇವೇರ್ನ ಪುರ ಪಂದು ದಾಯ್ಪಂಡ ದುಂಬುದತೆ ಮಸ್ತ್ ಓಲ್ಡ್ ಆದಿತ್ತುಂಡು. ಅಂಚನೆ ಅವೇನು ಪ್ರತಿಷ್ಠಾಪನೆ ಮಂತದ್ದು ಪುರ ಕರೆಕ್ಟ್ ಮನ್ಪೋಡು ಪಂದು ದಾಯ್ಪಂಡ ಮೇಯ್ನ್ ನಮಕ್ ಆಧಾರ ಸ್ತಂಭ ಬಲ ಪಂದುಪುನ ನಮಗೆ ದೈವ ದೇವಿರ್ಲ ನಾಗ ದೇವಿರ್ಲ. ಸೊ ಅಕ್ಕನ ಮೂಲಸ್ಥಾನ ಒಂಜಿ ಕರೆಕ್ಟ್ ಮಂತನ ನಮಕ್ ಅರಕನ ಆಶೀರ್ವಾದ ಲೇಪಲ ನಮ್ಮನ್ನು ಕಾಪುವೆರ್ ಪನ್ಪುನ ಒಂಜಿ ನಂಬಿಕೆ. ಸೊ ಅಂಚಾದ ಇನಿಕಂಡಾಗ ಮಾತೇರ್ನಲ್ಲ ಕನಸು ನನಸಾತನು ಇನಿಗೆ ಬಾರಿ ಪೊರ್ಲಾತನು ನಮ್ಮ ಸಾನ ತೂವೊಲಿ ವಂಚನೆ ಪ್ರತಿಷ್ಠಾಪನೆಲು ಉಂಡು ದರ್ಶನಲ ಉಂಡು. ಇನಿತ ವ್ಲಾಗ್ ಡ್ಯಾನ್ ಆಯ್ನಾತು ಅಂತೆಂತ ನಿಕ್ಲಡ ನಮ್ಮ ತರವಾಡು ಇಲ್ಲ ನಿಕ್ಲಡ ಶೇರ್ ಮನ್ಪುವೆ ಎಂಚ ಉಂಡು ಪಂದು ತೂವೊಲಿ. ಸೊ ಓಕೆ ತೂಕತೆ ಸ್ವಾಮಿಯೇ ಕಲ್ಲೊಟ್ಟೆ ಬಂಜಿರ್ಲಿ ವರ್ಷಾದಿ ಓಡಿಯೇ ಕಾಲಾದಿ ಬತ್ತುಂಡು ಕಾಲಾದಿ ಬೋದು ವರ್ಷಾದಿ ಬತ್ತುಂಡು ಸತ್ಯಲೆ ವರ್ಷಾದ ಕಟ್ಟತ್ತು ಕಾಲಾತ್ತ ವೆಚ್ಚತ್ತಿ ಪಾಪದ ಬಡ ಕುಟುಂಬದ ಇನಿತ್ತ ದಿನಟೊಂದು ಯೋಗಲ ಪಾಕ್ಯ ಅಂಚತ್ತಿನವರದ ಅಣ್ಣವೇನೂರ ಜೀವನವು ಒತ್ತೊಂಡರು ಪಳೆ ಪಾಂಡಪ್ಪರೇ ಮೆಗ್ಗೆ ತಿಮ್ಮರಾಜರ ಕಾಲ ಪ್ರಕಾರವಾದ ತನ್ನ ತಗೆ ಒಂಜಿ ಕೈಯಿಂದ ಕಾರಣಗಳೆಂದು ದಾಣ್ಣ ಒಂಜಿ ಕೆತ್ತನದ ಬೇಲೆ ಮಲ್ಪುನ ಕನ್ನಡುತ್ತ ಅವನ ದುಃಖ ಎತ್ತೊಂದು ಆನ ಬಗ್ಗೆ ದಾನನ್ನ ಬೇರೆ ಮೋಸ ಮಲ್ತಾರ ಅದಕ್ಕೆ ಮಲ್ತಾರ ಅದಕ್ಕೆ ನನ್ನ ಸಮಯ ಇಜ್ಜಪ್ಪದಂಗನೇರು ಮೋಸ ಮಲ್ದಿದ್ದಕ್ಕೆ ಮಲ್ದಿಜಿ ಕಾರ್ಲಾ ಸೂಡ ಮೇಲೆ ಹೊಡ್ಸು ಇಚ್ಚಿತ್ತಿ ಬೇರೆಲ್ಲ ಬೆಲಿಯರ ಮೇಲೆ ಬೆಟ್ಟ ತೀರ್ಮಾನದ ಪಾಲ್ಡು ದಾಣ್ಣ ಮೋಸ ಒಂಜಿ ಕೈಯಿಂದ ಕಾರಣ ಎತ್ತೇರು ಬಂದಿರಪ್ಪ ಅಂಚಿತ್ತಿನ ಮುಹೂರ್ತಗಳಿಗೆಡು ದಾಣ್ಣ ಉಪಂಜಿ ವಿಚಾರಣ ದಿವಂಡರು ನನ್ನ ಊರು ನಂಗೆ ಅಂಡ ಪಾಲ್ದು ಒತ್ಕೊಲಿ ನೀರು ನಂಗೆ ಅಂಡ ತೇತು ಒತ್ಕೊಡಿ ಒಂಡರು ಮಹಾದೇವರಂಗನ ಮುತ್ತಾರ ಸುತ್ತು ಬಲಿ ಒಟ್ಟೊಂಡರು ಜಲಕವೇಗರಕ್ಕೆ ಎತ್ತೊಂಡರು ಕಾಯಪುಡಂಡರು ಮಾಯ ಸೇರುಂಡರು ತಿರುಪತಿ ತಿಮ್ಮಪ್ಪ ದೇವರನ್ನು ವರದಾನ ಮತ್ತೊಂದು ನಾಗಲೋಕಕ್ಕೆ ಎತ್ತೊಂದು ನಾಗಗಣ್ಣಿಗೆ ಬೆತ್ತೊಂದು ಧಾರಣ ಮತ್ತೊಂದು ಏಳು ಗುಡಿ ಮಮ್ಮಾಡಿ ಅಂಜು ಗುಡಿ ಮಮ್ಮಾಯನ ದಾಂಡದೊಂದಿ ಕೈಗೊರಂದು ನನ್ನ ಕಾರಣದ ಬೇಗಟ್ಟು ಸಡು ಸರ್ಕಾರಿ ಮತ್ತರು ಅವೇ ಪ್ರಕಾರ ಪರಮಾತ್ಮ ಉಮಂಡ ಗುಡ್ಡೆ ಮನವಂಚ ನೀರು ಸುತ್ತಿಗೆ ಬಿಡ್ಲೆ
ದನ ಕನಕ ಬೇಕೆಂದು ನಾ ಕೇಳೇನು ನಾರಾಯಣ ಲಕ್ಷ್ಮೀ ನಾರಾಯಣ ಕಣ್ಣೀರ ಅಭಿಷೇಕನ ಮಾಡುವೆ ಕರುಣಾಡೋ ನೀಯನ್ನ ಕಾಪಾಡುವೆ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣಿ ವಿದ್ಯಾರಂಭಂ ಕರಿಷ್ಯಾಮಿ ಭೈರವಿ ಸಾವಿತ್ರಿ ನವಯೌವನ ಶುಭಕರಿ ಸಾಮ್ರಾಜ್ಯಲಕ್ಷ್ಮೀ ಪ್ರದಾ ಚಿತ್ರೂಪಿ ಪರದೇವತಾ ಭಗ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮ ಸೌಭಾಗ್ಯದ ಭಟ್ರೆ ಭಕ್ತಿನಿಗೆ ಮಾಡ್ಯಾರ ನಾನು ನೀರು ಮೈತ ನಿಮಗೆ ರೆಡಿ ಮಾಡ್ಬಿಡ್ಲೆ ಆಲ್ ಪೇರ್ ಇಂಚ ಬಲೆ ಶ್ರೀನಿವಾಸಣ್ಣ ನನ್ನ ಮನೆ ಟೀಜಿಲ್ಲ ಅದೊಂದು ಜರ ದುಡ್ಡು ಹೊಟ್ಟೆಗೆ ಬೇಡ ಒಂದಂತ ನಾನು ಒಂದೇ ಕೊಡ್ತೇನೆ ಕರೆಕ್ಟ್ ನಾವು ಕೊಡ್ತೇವೆ ಗಾಯತ್ರಿ ಶಬ್ದಃ ಭಗವಾನ್ ಆ ಕಥೆಯನ್ನು ಕೇಳಿದ ಯಾವಾಗ ಪೂಜೆ ಫಲವಿಕೊಂಡು ಶಾಸ್ತ್ರವನ್ನು ಕಮಲದ ಇಂಥ ದಿನದ ವಿಶೇಷವಾಗಿ ಆ ಸತ್ಯನಾರಾಯಣ ದೇವರ ಕಥೆಯನ್ನು
ಕೊಂಡು ಹೋದ ನೋಡಿ ಹೆಂಗ್ ಬಂದಿರು ಈಗ ಕಟ್ಟುನ ಸೀನ್ ಓ ನಿನ್ನ ಒಂದಕ್ಕೆ ದಿಕ್ಕಿರ ಬಲ್ಲಿ ಮರ ವಿಡಿಯೋಗಿಂತ ಜಾಗ್ರತೆ ನೋಡಿ ನಾವು ಇಷ್ಟು ಸ್ವಲ್ಪ ಕೊಂಡೋದ ಇವರು ಇಷ್ಟಿಷ್ಟು ಕೊಂಡೋಗಿದ್ದಾರೆ ಮೇಡಮ್ ಮಾಮಿ ಮರ್ಮಲ್ ನವಸಿದುಲೆ ಒಂದೊಂದು ಮುತ್ತು మీరు తొట్టె బుడిపది కొడుకుని కలపబడేది పారది పారది కనుకుని ఆడు ఓలిగే ఓలిగే ఆడు వచ్చి సోని కుక్కದ ಕಜಿಕೋದು ಓಲಿ ಇರೋರ ಇದದ ಏನೇನು ಕೊನಪೇರಂದು ನಾನು ವಿಡಿಯೋ ಮನ್ಪುನು ಏದೇ ರೋವೆಯನ್ನು ಜಾಸ್ತಿ ಕೊಂತಿರ್ ಬಂದು ಇದು ಹೆಂಗೊಂದು ಕುಕ್ಕದ ಕಚ್ಚಿ ಬಿದ್ದಿಲ್ಲ ಅವೇ ಬೋರ್ಡಿಂಗ್ ಕುಕ್ಕದ ಯಾವ ಎಂಟು ಬೋರ್ಡ್ ఒక్కడి ఉండే ఇదిలే ఉండే కుక్కుద ఉండిగే ಅಲ್ಲಿ ಅಪ್ಪಳ ಬೋಡ ಮಸ್ತ್ ಸುಮಾರು ಐಟಮ್ ಒರೆದಿತ್ತಂಡು ದಾಯ್ ಪಂಡ ಎಕ್ಸ್ಟ್ರಾನೇ ಪೂರ ಮಂತಿತ್ತೇರು ಅಂಚ ಅದು ಪೋನಾಗ ಮಾತೇರ್ಲ ಪತ್ತೊಂದು ಪೋಂದುಲ್ಲೇರು ಅಂತಂತೆ ಒಂದು ಬಕ್ಕ ಮೂಲೆ ಏರ್ಲ ಇಜ್ಜೇರು ಆಗ ಅಂಚ ಪೂರ ಖಾಲಿ ಮಂತದೆ ಪೋಂದುಲ್ಲ ಸೊ ತೂವಲಿ ನಮಗೆ ಪತ್ತೊಂದು ಬರಿಯರ ಕವರ್ ಮಾತು ಇತ್ತಜಿ ಎಂಚಲ್ಲ ಜಸ್ಟ್ ಪುರ ಮಾತು ಡೈಲಿ ಕವರ್ ಮಾತ ಇತ್ತಂಡು ಸೊ ಐಟ್ ಪುರ ಒಂತೆ ಪಾಡ್ದು ಜಿಂಜ ಒಂದುಲ್ಲ ಗಮ್ಮತ್ ಆಪುಂಡು ಮಾತ್ರ ಮೇರು ಮಾರೆ ಮುಂಜಲ ಬಿಡ್ತಿದ್ದೆ ತುಲಗೆ ಪೂರ ಬಂದಿರಿ ಹೆಂಗೆ ತೊಟ್ಟೆಲ್ಲ ಉರ್ಪುಜಿ ಲಕ್ಕದೆ ದೀಪ ಎತ್ತೇನೆ ಅಮ್ಮ ಪೂರ ಪೂರ ಇದು ಗುರೆಂಡ ದೊಡ್ಡ ಕೂಡ ಏ ನನ್ನದು ಹಾಕ್ಬಿಡು ಅನ್ಪೇರೆ ಮಾತ್ರ ಯಾನು ಬಾಲೆ ನೇರ್ಲ 10 ವಾರ ಯಮನ್ಪೆ ನೇರ್ಲ 10 ವಾರ ಯಮನ್ಪೆ ಕಡ್ಲೆ ಮಾಡಿ ಗಂಟು ಮಾಡಿ ಸುತ್ತೋಲೆ ಎಲ್ಲ ಸಾಂಬಾರ್ ಚೆಲ್ಲರ ಮೇಲೆ ಏ ತೋರಿದಂದು ಮಂಜು ಆಯ್ತು ಬೀಚ್ ಬೋಂಡ ಬಡ್ಸಿ ಬಡ್ಸಿ ಯಾವ ಬಡ್ಸಿ ಬಡ್ಸಿ ಸಂಧ್ಯಾ ನನಗ ತೋರಿದ್ದಂಗೆ ಅಮ್ಮ ಒಂದು ಬಂದಿತ್ತು ಪಾಯಸ ಕೊಡಿ ಆಯ್ತಾ దాయిగుందు కొరియరతే యావి నమ్మ ఈ వంజిలదు ಅಲ್ದಕ್ಕೆಂದೆ ಆ ನಾರಿಯೇ ಪೆಂಕಲಾಕ ಪೂ ಪಾಡರ ಈರೇರೆ ಕೊರ್ರೆ ಪತ ನೀನಿ ಅಲ್ಲೇ ಪಿಟ್ಟ್ಯಾಕ ಈರೆಗೆ ಪೂ ಕೊರ್ರೆ ಪತ ನೀನಿ ಓಕೆ ಫ್ಯಾಮಿಲಿ ಮಾತ ಒಟ್ಟಿಗೆ ಸೇರಿನಾಗ ಮಸ್ತ್ ಖುಷಿ ಆಪುಂಡು ಗಮ್ಮತ್ಲ ಆಪುಂಡು ಸೊ ಅಂಚ ಸೊ ತುಯ್ಯರದ ನಮ್ಮ ತರವಾಡು ಮನೆ ಎಂಚಾತಂಡು ಬಾರಿ ಪೊರ್ಲಾತನತೆ ಮಸ್ತ್ ಖುಷಿ ಒಂದುಂಡು ಸೊ ಇನ್ನಿತ್ತ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪುವೆ ಅಂಚನೆ ಒಂಜಿ ಈ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಸೊ ನೆಕ್ಸ್ಟ್ ವಿಡಿಯೋ ತೆಕ್ಕುವೆ ಬಾಯ್ ಥ್ಯಾಂಕ್ ಯು.